ಹಾಯ್ ನಮಸ್ತೆ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಯಾನ ಜೋಕುಲು ಸ್ಕೂಲ್ ಹಿಡ್ದು ಬರ್ನಾಗ ವೀಡಿಯೋನು ಶುರು ಮಾಡ್ತೀನಿ ಅಂಚ ಜೋಕುಲು ಶಾಲೆ ಹಿಡ್ದು ಬತ್ತೀರು. ಜೋಕುಲು ಶಾಲೆ ಹಿಡ್ದು ಬತ್ತಿ ಬೊಕ್ಕ ಯಾನ ವೀಡಿಯೋನು ಮಲ್ತೊಂದುಲ್ಲೆ ಅಂಚ ಇನ್ನಿತ ಒಂಜಿ ವೀಡಿಯೋಲ ಎಲ್ಲಿಯ ವೀಡಿಯೋ ಯಾನ ಶಾರ್ಟ್ಸ್ ಅಪ್ಲೋಡ್ ಮಲ್ದೆ ನೆಡ್ದುಂಬು ಆಂಡ ಶಾರ್ಟ್ಸ್ ದಾದನ್ನಾಗ ವೈರಲ್ ಆತು ಜೀನಿಗಳು ಶಾರ್ಟ್ಸ್ ಜಾಸ್ತಿ ವಾಚ್ ಮಲ್ಪುಜರನ್ನು ಗೊತ್ತಾಂಡ ಅದಕ್ಕೋಸ್ಕರ ಯಾನು ವೀಡಿಯೋಡು ಪಾಡಿನಿ. ಎನ್ನ ಮಗಲ್ ಪಂಡುಲಮ್ಮ ಏನೆಲ್ಲ ಸ್ನ್ಯಾಕ್ಸ್ ಮಲ್ಪುಲೆಂದ ಅಂಚಾದಿ ಯಾನು ತೊಜಂಕದ ಸೊಪ್ಪುನು ಕೊಯ್ಯರಿಗಿಂದು ಕೊಡ್ಡೆ ಬತ್ತದ ತೊಜಂಕ್ ಸೊಪ್ಪು ಮಾತ ಕೊಯ್ತೆ ಇತ್ತೆ ಒಂದೇನು ಲಾಯ್ಕ್ ಮಲ್ತದ ಜಪ್ಪರುಂಡು ಅಂಚನೆ ಲಾಯ್ಕ್ ಮಲ್ತದ ಲುಂಬರುಂಡು ಒಂದೇನು ಲಾಯ್ಕ್ ಮಲ್ತದ ಜತ್ತದ ಲುಂಬುದು ಮಾತ ದಿ ಓಡಾಯ್ತು ಎಲ್ಲೆಲ್ಲ ಪುರಿಕುಲು ಮಾತ ತೋಜುಂಡು ನಮಕ್ ಅಂಚಾದ ನಮ್ಮ ಮಲ್ಪುನಂಚಿನ ಒವ್ವೆ ಓಡಾಟಿಲು ಲಾಯ್ಕ್ ಕ್ಲೀನ್ ಆದಿತ್ತಂಡ ನಮಕ್ ತಿನ್ನರೆಗ್ಲ ಆತೆ ಲಾಯ್ಕ್ ಆಪುಂಡು ಬೊಕ ಆರೋಗ್ಯಗ್ಲ ಎಡ್ಡೆ ಅಂಚೈತೆ ಮಾತ ತೊಜಂಕನು ಲಾಯ್ಕ್ ಮಲ್ತದ ಜತ್ತದ ಅವೇನು ಲುಂಬೊಂದುಲ್ಲೆ. ಇವನ್ ತೊಜಂಕ್ ಸೊಪ್ಪು ನಮಕ್ ಆರೋಗ್ಯಗಂತೂ ಮಸ್ತ್ ಲಾಯ್ಕ್. ಈ ನಮಕ್ ಬಂಜಿದುಲ್ಲ ಇಡು ಕುಜಲ್ ಮಾತ ಪೋರೆಗ್ ಐಕ್ ಮಾತ ಎಡ್ಡೆಗೆ ಬೊಕ ಈ ಒಂಜಿ ಸೊಪ್ಪುನು ನಮ್ಮ ಆಟಿದ ಪೊರ್ತೊಡೆ ಮಲ್ತದ ತಿನ್ಪೆರು ಕಜಿಪು ಮಲ್ತದ ಮಾತ ಅಂಚ ಯಾನು ಕಜಿಪು ಮಲ್ದೆ ಆಂಡ ಇನಿ ಒಂಜಿ ಬೇತಿನೊಂಜಿ ಸ್ನ್ಯಾಕ್ಸ್ ಮಲ್ಪುಗ ಬಂದು ಎನ್ನದು ಇನಿ ಒಂಜಿ ತೊಜಂಕ್ ಸೊಪ್ಪುದ ವಡೆ ಮಲ್ಪುಗ ಪಂದ್ಯನ್ನಿಯೆ ಅಂಚ ಒಂದೊಂಜಿ ವಡೆಲ ಮಸ್ತ್ ಲಾಯ್ಕ್ ಆಪುಂಡು. ಇತ್ತೆ ಈ ಒಂಜಿ ವಡೆ ಎಂಚ ಮಲ್ಪುಂಡು ಪಂಡ ಕಡ್ಲೆದಿಟ್ಟನ್ನು ಪಾಡೊಂದು ಕಡ್ಲೆದಿಟ್ಟು ಮುಂಚಿದ ಪೊಡಿ ಅಂಚನೆ ರುಚಿಗೆ ದಕ್ಕ ಉಪ್ಪು ಗರಂ ಮಸಾಲದ ಪೊಡಿ ಒಂತೆ ಕಲಪರೆಗೆ ದಕ್ಕ ನೀರು ಪಾಡೊಂದು ಒಂಜಿ ಪೇಸ್ಟ್ ಮಲ್ತು ರೆಡಿ ಮಲ್ಪುಡು ಐಡು ಬೊಕ್ಕ ಸಣ್ಣ ಸಣ್ಣ ಕೊಚ್ಚಿನಂಚಿನ ತೊಜಂಕ್ ಸೊಪ್ಪುನು ಪಾಡ್ದು ಲಾಯ್ಕ್ ಮಲ್ತನೆ ತೊಟ್ಟುಗು ಮೊತ್ತ ನೋಡು ಐಡು ಬೊಕ್ಕ ಕಾವಲಿ ಬೆಚ್ಚ ಆಯ್ ಬೊಕ್ಕ ಒಂಜಂಜೆನೆ ವಡೆನು ಬುಡೋಡು ಅಂಚ ಒಂದು ಎಣ್ಣೆ ಸಮ ಕಾಯಿ ಬೊಕ್ಕನೆ ನಮ್ಮ ಬುಡೋಡಾಪುಂಡು ಜಿನ್ನ ಒಂದು ಲಾಯ್ಕ್ ಪೊಡಿ ಪೊಡಿ ಆದು ಪೋಪುಂಡು ಕ್ರಿಸ್ಪಿ ಆದ ಬರೋಡಾಂಡ ಎಣ್ಣೆ ಲಾಯ್ಕ್ ಕಾಯೋಡು ಅಂಚ ಎಣ್ಣೆ ಲಾಯ್ಕ್ ಕಾಯಿ ಬೊಕ್ಕನೆ ನಾನು ವಡೆನು ಬುಡೊಂದುಲ್ಲೆ. ಇತ್ತೆ ರಡ್ಡ್ ಸೈಡ್ಲ ಆಯ್ಕ್ ಕಾಯಿಂಡು ತೂವೆನಾಗ ನಮಕ್ ಕಬಾಬ್ ತು ಇಲಕ ಆಪುಂಡು ಒಂದು ನಮಕೊಂಜಿ ವೆಜ್ ಕಬಾಬ್ ಇಂದೆ ಪನೊಲಿ ತೊಜಂಕ್ ಸೊಪ್ಪುದ ವಡೆ ಜೋಕುಲು ತಿನ್ಪುಜೀರ್ ಪನ್ನಗ ನಮಕ್ ಇಂಚಲ ಮಲ್ತು ಕೊರಲಿ ಜೋಕ್ಲೆಗ್ ಅಂಚ ನಮ್ಮ ತಿನ್ಪಿನ ವಸ್ತೆ ಆರೋಗ್ಯವಾದ ನಮ್ಮ ಮಲ್ತೊಂಡ ಜೋಕುಲು ತಿನ್ಪೇರು ಅಂಗಡಿದ ವಸ್ತುಡ್ದು ಇಲ್ಲದ ವಸ್ತು ಮಸ್ತ್ ಲಾಯ್ಕ್ಗೆ. ಇತ್ತೆ ತೂಕ ಈ ಒಂಜಿ ವಡೆ ಎಂಚ ಬೈದಂತುಲೆ ಇತ್ತೇತ್ ಶೋಕ ಆತನ ತೂಕ ಅಂತೂ ಮಸ್ತ್ ಕ್ರಿಸ್ಪಿ ಆತನು ಕರ್ಕೂರ್ ಬಂತು ಬಾಯ್ಡು ಒಂದು ಕಬಾಬತ್ ಒಂದು ತೊಜಂಕದ ವಡೆ ವೆಜ್ ಕಬಾಬ್ ಒಂದು ಟೇಸ್ಟ್ ಮಲ್ತುಲೆ ನಿಗುಲ್ಲ ಖಂಡಿತವಾದ್ಲ ಇಲ್ಲ ಜಾಲ್ಡೆ ಮುಲಿಯವನಂಚಿನ ತೊಜಂಕದ ಸೊಪ್ಪುದ ವಡೆ ಮಲ್ಪಲೆ ಮಸ್ತ್ ಆರೋಗ್ಯಕರಲ ಅಂಚನೆ ಮಸ್ತ್ ರುಚಿ ಆದುಂಡು ಮರ ಟ್ರೈ ಮಾಡ್ತುಂಡೆ. ಓಕೆ ಬಾಯ್ ಬಾಯ್. ಎನ್ನ ಇನ್ನಿತ ವೀಡಿಯೋಂದು ಸಪೋರ್ಟ್ ಮಲ್ತಿನ ಮಾತೆರೆಗ್ಲ ಸೊಲ್ಮೇಲು ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ನೆಕ್ಸ್ಟ್ ವೀಡಿಯೋದೊಟ್ಟು ಬರ್ಪೆ ಅದ ಮುಟ್ಟ ಮಾತೆರೆಗ್ಲ ಟೇಕ್ ಕೇರ್ ಬಾಯ್ ಬಾಯ್.